ಸೊ ಗೈಸ್, ಇತ್ತೆ ವ್ಯೂ ತೋಪಾಗ ಅಂದು ಎದುರು ಬೈದೆ, ರಿತಿಕ್ಲ ಬೈದೆ, ಇತ್ತೆ ಒಟ್ಟುಗು ಪೋಂದುಲ್ಲ ಅಡೆ ವ್ಯೂ ದಡೆ. Gone somewhere and dyed my hair. Now wanna be alone. It's much to bear and you don't care and I want. So hello guys, welcome back to the new vlog. So ಇನಿ ಯಾನ್ ಒರಿಯಲ್ಲೆ. ಸೊ ರಿತಿಕ್ ಲಿಜ್ಜಿರ್, ರಾಹುಲ್ ಲಿಜ್ಜಿರ್. ಸೊ ರಿತಿಕ್ ಚೂರು ಬೇಲೆ ಬಿದೈ ಪೋತಿ, ಕಾಂಡೆ ಪೋತಿ ಸುದ್ದಿಜ್ಜಿ. ಬೊಕ್ಕ ರಾಹುಲು ಕಾಲ್ ಮಲ್ತೆ ಸುಮಾರು ದೆರ್ಪು ಲೆಕ್ಕ ತೋಜ್ಜಿ. ಬೊಕ್ಕ ಬರ್ಸಲ ಬರೋದುಂಡು, ಅಂಚೆ ಇನಿ ಒಂಚೂರು ಪಿದೈ ಬರ್ಕಂದ ಅಂಡಿ. ರಾಹುಲ್ ಇಲ್ಲ ಪೋದು ಕೇಂದುಲಿ, ಬಟ್ ಯಾನ್ ಪೋಯ್ಜಿ, ಸುಮಾರು ಪೋರುಂಡು ಪೋರ. ಸೊ ಯಾನ್ ಪೋಯ್ಜಿ ಅಡಿಗೆ. ಇನಿತ ವಿಡಿಯೋ ಒರಿಯ ಮಲ್ತೊಂದುಲ್ಲೆ. ರಾಹುಲ್ ರಿತಿಕ್ ಇರುವೆರ್ಲಿಜ್ಜಿರಿ. ಒರಿ ಬೇಲೆ ಪೋತಿ, ಬೊಕ್ಕ ಇಲ್ಲ ಅಡುಲ್ಲಿ ಕಾಲ್ ದೇರ್ದೊಂದಿಜ್ಜಿ. ಸೊ ಇನಿ ದಾದಲ್ ಒಂಜಿ ವ್ಲಾಗ್ ಮಲ್ಪುಗ ನಾನು ಪಿದೆ ಲಕೊಂದು ಬತ್ತೆ. ಒರಿ ಇತ್ತನಲ್ಲ ಮಲ್ಲಿಜ್ಜಿ, ವ್ಲಾಗ್ ಚೂರು ಬೋರ್ ಆವಿ ನೀ ಒರಿ ಆಯ್ತದೆ. ಬಟ್ ಇನ್ನಿತ ಪ್ಲೇಸ್ ಎಡ್ಡೆ ಉಂಡು. ಸೊ ನಿಕ್ಲೆಗ್ ತೋಪವೆ ದೂರ ಬೈದಿಂದು. ಸೊ ಬರ್ಸದ ಟೈಮಗು ನಮ್ಮ ನೋಡು ಒಂಜಿ ಫಾಲ್ಸ್ ನೈಟ್ ಇಂಚ ನೀರು ಇಪ್ಪುಜಿ ಅರೆಗಾಲಡ್, ಬಟ್ ಮರಿಯಲ್ ಎಡ್ಡೆ ನೀರು ಆಪುಂಡು. ಸೊ ನಿಕ್ಲೆಗ್ ತೋಪಗಂಜ ಬೈದೆ. ಸೊ ಯಾನ್ ಬೈದಿನಿ ದುರ್ಗಾ ಸುವರ್ಣ ಫಾಲ್ಸ್ಗೆ. ಸೊ ಪಿರೋಡ್ ತೂವಲಿ ಅಂಚುಂಡು ಬೊಕ್ಕಲ. ಯಾನ್ ಸದ್ಯಕ್ಕೆ ಇಂಚಿ ಬ್ರಿಡ್ಜ್ ಬೈದೆ, ಅಲ್ಪ ಸುಮಾರು ಜನ ಉಲ್ಲೇರು. ಸೊ ಅಲ್ಪ ಯಾನ್ ಲಾಗಡ್ ಪಾತಿರ್ಲೆಗ್ ಇಜ್ಜಿ, ಪಂಡ ಜನ ಮಸ್ತ್ ಅಲ್ಪ ಉಂತರ, ಅಲ್ಪ ಜಾಗ ಇಜ್ಜಿ. ಇಂಚ ಇಂಚ ಬತ್ತೆ ಸೀದಾ. ಸೊ ನಿಕ್ಲೆಗ್ ಅವ್ರ ಇಂಟ್ರೊಡಕ್ಷನ್ ಕೊಡ್ದು ಅಲ್ಪ ಬೈದೆ ದಾದ ಅಂತ ಬಂದು, ಬೊಕ್ಕ ನಿಕ್ಲೆ ವ್ಯೂ ತೋಪಾರ ಪೋಕ ಇಂಚಿ ಬೈತ್ ಬತ್ತೆ ಅನ್ ಸೀದಿತ್ತೆ. ರಿತಿಕ್ ಸುಮಾರು ಕಾಲ್ ಮಲ್ತೆ. ರಿತಿಕ್ ಅವರ ಕಾಲ್ ರಿತಿಕ್ ರಿತಿಕ್ ಸಿದಿಡಿಗೆ ಇದ್ವಿ, ರಿತಿಕ್ ಸಿದಿಡಿಗೆ ಬೈದುಲಿ ಅವ್ನು ಕಾಲ್ ಮಲ್ತದ್ದು. ಬಟ್ ರಿತಿಕ್ ಕಾಲ್ ತಿರ್ತೊಂದು ಇಜ್ಜಿ, ಎಲ್ಲ ಬರೋಂದಿಲ್ಲ ನಿಧಾನ. ಇಲ್ಲಿ ಇತ್ತಲ್ಲ ಬರ್ಸ ಬರೋದು, ನಾನು ಚಂಡಿ ಆಂದುಲ್ಲೆ. ಸೊ ಫಾಲ್ಸ್ ನೀರು ಆತ್ರಿ. ಈ ಟೈಮ್ ಒಂಜಿ ರಡ್ಡ್ ಮೂಜಿ ಬರ್ಸ ಬುರಿ ಬೊಕ್ಕ ರಪಕ್ಕ ನೀರು ಆಪುಂಡು. ಅಂಚ ನೀರು ಆತಂಡು. ಸೊ ನಿಕ್ಲೆಗ್ ನೆಟ್ಟದ ಫಾಲ್ಸ್ ಎಂಚುಂಡು ಒಂದು ತೋಪಾಗ ನಾನು ಬೈದಿತ್ತೆ. ಸೊ ಒರಿ ಎಪ್ಪುನು ಅಂಚ ವ್ಲಾಗ್ ದಾಲ ಮಸ್ತ್ ಇಂಟ್ರೆಸ್ಟಿಂಗ್ ಅದು ಇಪ್ಪಂದು. ಸೊ ಬಟ್ ನಿಕ್ಲೆ ವ್ಯೂ ತೂಪ್ನಲ್ಲಿ ತೂವಲಿ. ಬೊಕ ನಿಕುಲ ಬರ್ಪರ ನನ್ನ ಬರಲಿ ನಿಕ್ಲೆಗ್. ಸೊ ಮಸ್ತ್ ದೂರ ದಾಲ ಇಜ್ಜಿ, ಬಜಗೋಲಿ ಹಿಡ್ದು ಸಾಧಾರಣ ಒರ್ಮ ಕಿಲೋಮೀಟರ್ ಆಪುಂಡು. ನಿಕ್ಲೆಗ್ ಅಂಚಲ ಗೊತ್ತ ಜನ ಕಮೆಂಟ್ ಮಲ್ತ ಕೇನ್ಲಿ, ಯಾ ನಿಕ್ಲೆಗ್ ಎಕ್ಸಾಕ್ಟ್ ರೂಟ್ ಪನ್ಪೆ ಎಂಚ ಪೋಡ್ ದಾದ ಅಂದು. ಸೊ ಲಾಯ್ಕ್ ಉಂಡು ಫಾಲ್ಸ್ ಉಂದು. ಸೊ ಜನ ಮಾತ ಇಪ್ಪುಂಡು ಕೆಲವು. ಸೊ ಓಕೆ, ಟೂರಿಸ್ಟ್ ಪ್ಲೇಸ್ ಎಲ್ಲಿಯ ಅದಲ್ಲ, ಮಲ್ಲ ಪ್ಲೇಸ್ ಅತ್ತು. ಸೊ ಲಾಯ್ಕ್ ಇಪ್ಪುಂಡು ವ್ಯೂ ಮತ್ತು ಫೋಟೋಶೂಟ್ ಮಲ್ಪ ಬರೋಂದು ಇಪ್ಪು ಜನ ಮಾತ. ಸೊ ಬಲ್ಲಿ ಇತ್ತಾಡಿ ಫಾಲ್ಸ್ ದಡಿ ಪೋಯಿ ನಿಕ್ಲೆಗ್ ಫಾಲ್ಸ್ ವ್ಯೂ ತೋಪಾವೆ. ಸುರುಕಿತ ನೆಟ್ಟೆ ಬ್ರಿಡ್ಜ್ ದಲ್ಪ ಒಂಜಿ ವ್ಯೂ ತೋಪಾವೆ, ಐದು ನಡೆ ಪೋಪೆ. ಅಲ್ಪ ನಿಕ್ಲೆಗ್ ಖಾಲಿ ವ್ಯೂ ತೋಪ ಅಂತ ಬೊಬ್ಬೆ ಬಾರ್ದು ಪಾತಿರ, ಜಾಸ್ತಿ ಜನ ಉಂಡು ಅಲ್ಪ. ಸೊ ಬಲ್ಲಿ ನೆಟ್ಟೆ ದೊರ ವ್ಯೂ ತುಲೆ ಎಂಚುಂಡು. Now I stay away. You were never meant to save me. Now I stay away. I won't hear you say you're sorry. So guys, ಬರ್ಸ ಭಯಂಕರ ಜೋರ ಒಂದು, ಪೂರ ಚಂಡಿ ಅದೇ ಅಂಡಿ ಅನ್ನಿ. ಸ್ವಲ್ಪ ಸ್ಟ್ಯಾಂಡ್ ಉಂತದಿತ್ತೆ ನೋಡ್ರಿ, ಬರ್ಸ ಕಮ್ಮಿ ಆವಡಂದು. ಸೊ ಇತ್ತೆ ಫಾಲ್ಸ್ ದಂಚಿ ಪೋಂದಿಲ್ಲ ನಿಗಲ, ಬ್ರಿಡ್ಜ್ ವ್ಯೂ ತೋಪದೆ. ಇತ್ತೆ ಬಲ್ಲಿ ಫಾಲ್ಸ್ ಅಲ್ಪ ವ್ಯೂ ತೋಪಾವೆ. ಸೊ ಅಡೆಗೆ ಪೋಂದಿಲ್ಲ, ಬಲ್ಲಿ ತೂಕ ಫಾಲ್ಸ್ ಇಂಚುಂಡು. ಫೈನಲಿ ಬರ್ಸ ಇತ್ತೆ ಕಮ್ಮಿ ಆಂಡ್. ಸೊ ಅಂಚಿನ ರಪ್ಪನಿಗೆ ಫಾಲ್ಸ್ ತೋಪಾಗ ಲಕೊಂದು ಬತ್ತೆ. ಸೊ ಕುಲ್ದಿತ್ತೆ ಬರ್ಸ ಒಂತೆ ಫುಲ್ ಕಮ್ಮಿ ಆವಡಂದು. ಸೊ ರಿತಿಗೆ ಕಾಲ್ ರಿಸೀವ್ ಮಲ್ತಿ, ತೂಕ ಅಂಡ ಬರ್ಪೇನ್ ಬಂತಿ, ದಾದ ಕತ್ತೆಂದು ಗೊತ್ತಿಜ್ಜಿ. ಬತ್ತಂಡ ನಿಕ್ಲೆ ಗೊತ್ತಾಗ್ಬಿಡುತ್ತ ತೂಕ ದಾದ ಅಂದೆ. ಸೊ ಸದ್ಯಕ್ಕೆ ನಿಕ್ಲೆಗೆ ಅಂತ ಅನಿತ ಫಾಲ್ಸ್ ತೋಪಾವೆ ದಪ್ಪಣಿತ. ಬರ್ಸ ಕಮ್ಮಿ ಆತಂದು ತೂಲಿ ಬರೋದುಂಡು. ಬಟ್ ಓಕೆ ಎಂದ ಗೊತ್ತಾಪುಂಡು ನಿಕ್ಲೆ ಬರೋದುಂಡು, ಬಟ್ ಕಮ್ಮಿ ಆತುಂಡು, ಈತ ಕಮ್ಮಿ ಅಂಡ್ ಯಾವು. ಬಲಿ ನಿಕ್ಲೆ ಫಾಲ್ಸ್ ಅಲ್ಪ ಮಾತ ಜನ ಉಂಡು. ಸೊ ನಿಕ್ಲೆ ಅಲ್ಪ ಬೋದ್ಲಿ ವ್ಯೂ ತೋಪಾವೆ. ಸೊ ಬಾರಿ ಲಾಯ್ಕ್ ಉಂಡಿತ್ತು ನೀರು ಫುಲ್ ಅದು. ಸೊ ಬಲ್ಲಿ ಫಾಲ್ಸ್ ಎಂಚು ಎಂಚು ಉಂಡು, ಏತ್ ಲಾಯ್ಕ್ ವ್ಯೂ ಉಂಡು ಅಂತ ತೂಲೆ ನಿಕುಲ್ಲ ಪೊಯ್. ಗೈಸ್, ಜನ ಪೂರ ಖಾಲಿ ಆಯ್ರಿ. ಸೊ ಇಡೀ ನಮ್ಮನ ಫಾಲ್ಸ್ ಇತ್ತೆ ಫುಲ್ ಬ್ಲ್ಯಾಂಕ್ ಆತಂಡು. ಯಾನ್ ಇಪ್ಪುನು. ಸೊ ರಿತಿಕ್ಲ ಬರೋದಿಲ್ಲ, ಆನ್ the way ಬರೋದಿಲ್ಲ, ಕಾಲ್ ಮಲ್ತಿ ಬರೋದಿಲ್ಲ ಎಂದು. ಸೊ ರಿತಿಕ್ ಬತ್ತಿ ಬೊಕ್ಕನೆ ಯಾರು ಪಾತ್ರದ ಬೊಕ್ಕನೆ ಇಲ್ಲಿ ವ್ಯೂ ಮಾತ ತೋಪಾವೆ ನೆಡೆದ. ಸೊ ಇತ್ತೆ ಒಂಜಿ 5 ಮಿನಿಟ್ಸ್ ಬರುವೆ ರಿತಿಕ್. ಸೊ ತೂಲೆ ನೆಟ್ಟೆ ಇಲ್ಲಿ ಗೊತ್ತಾಪುಂಡು ಫಾಲ್ಸ್ ಎಂಚುಂಡು. ಸೊ ದಾಲ ಇಂಚ ಮಿತ್ತೂರು ತಿರುತು ಪೂರ್ಣ ಡೀಪ್ ಫಾಲ್ಸ್ ಅತ್ತೆ. ಸೊ ನಾರ್ಮಲ್ ನಮ್ಮ ನಾರ್ಮಲ್ ಫಾಲ್ಸ್, ಬಟ್ ನೆಟ್ಟದ ವ್ಯೂ ಮಾತ ಎಡ್ಡೆ ಲಾಯ್ಕುಂಡು. ಅಂಚಾದ ವಿಡಿಯೋ ಮಲ್ಪಕಂದು ಬರ್ತೀನಿ. ನಿಮಗೆ ಇದನ್ನ ವಾಯ್ಸ್ ಕೇನೊಂದು ಜವಲ ಗೊತ್ತಿಜ್ಜಿ ಹಿಂಗೆ. ಬಟ್ ತುಲಿ ಎಂಚುಂಡು ತುಲಿ ಪಿರೋಡ್ ತೋಜುಂದು ಇಪ್ಪು ನಿಗ್ಲಿ. ಅಲ್ಪ ಎದುರುಡು ಮಾತೊಂದು ವ್ಯೂ ಮಾತ ಎಡ್ಡೆ ಎಡ್ಡೆ ಉಂಡು. ಸೊ ರಿತಿಕ್ ಬತ್ತಿ ಬಗ್ಗೆ ಯಾಲ ರಿತಿಕ್ ಲಡೆ ಪೋಪ ನಿಗ್ಲೆ ವ್ಯೂ ತೋಪ ಅವರ. ಸ್ವಲ್ಪ ಎದುರುಡು ಮಸ್ತ್ ಎಡ್ಡೆ ಎಡ್ಡೆ ಉಂಡು ವ್ಯೂ ಪೂರ. ಬೈಕ್ಲ ರಿತಿಕ್ ಬರೋನಾಡೆ ಬೊಕ್ಕನ ಮಾಡಿ ಜಾತದ ನಿಗ್ಲಿಗೆ ಅಲ್ಪ ವ್ಯೂ ಪೂರ ತೋಪಾವ. ಸದ್ಯಕ್ಕೆ ಇತ್ತೆ ನೆಡೆದ ವ್ಯೂ ತುಲಿ, ನೆಡೆದ ನಿಗ್ಲಿ ತೋಪಾದೆ ಬಿಡ್ಪೆ ವ್ಯೂ. ಗೈಸ್, ಫೈನಲಿ ನಮ್ಮನ್ನ ರಿತಿಕ್ ಬತ್ತಿ. ನಮಸ್ಕಾರ. ಸೊ ರಿತಿಕ್ ಬೈದಿ ಬಲಿ, ರಿತಿಕ್ ಅಂತ ತುಂಬೊಂದು ಇಂಜಿನಿಗೆ ವ್ಯೂ ತೋಪಾವೆ. ಅದೇ ಗೈಸ್, ರಿತಿಕ್ ಬೈದಿ ಬೊಕ ಬೇಲೆ ಮಾತ ಆಯ್ ಕಂಗ್ ಮರದ ಬಿಡ್ರೆ ಓದಿದೆ ಬೋಯನ ಕುಜಲ ಆತನೆ. ಆಯ್ ನೀ ಗಾಲಿ ಬಾಡ್ರೆ ಬೋದಿತ್ತಿಗೆ ಏರೇ ಗಾಲಿ ಬಾಡ್ದು ಅಂತ ಪಂಪು ಕಂಗ್. ಸೊ ರಿತಿಕ್ ಮರದ ಬಿಡ್ರೆ ಬೋದಿತ್ತೆ ಬೇಲೆಗೆ. ಸೊ ರಿತಿಕ್ ಬೋದು ಬತ್ತಿ. ಸೊ ರಾಹುಲ್ನ ಖಾತೆ ದಾದ ಗೊತ್ತಿಜ್ಜಿ. ಯಾನ ರಿತಿಕ್ಲ ಮೀಟ್ ಆತ ಫಾಲ್ಸ್ ಇಲ್ಲ. ಸೊ ನಮ್ಮ ಅಲ್ಪ ತೀರ್ಥ ಜತದ ಪೋಪ ನಿಗ್ಲಿಗೆ ಅಲ್ಪದ ಮಾತ ವ್ಯೂ ತೋಪಾವೆ. ರಿತಿಕ್ ಫುಲ್ ಫಾಸ್ಟ್. ರಿತಿಕ್ನ ಗಾಡ್ ಫುಲ್ ಉಂಟು ಮಾತ ಪೋಯ್ ಎದುರು ಅಲ್ಪ ಮಾತ ವ್ಯೂ ಉಂಟು ತೋಪ. ಸೊ ಗೈಸ್, ಇದು ಅಲ್ಪ ವ್ಯೂ ತೋಪಾವ ಪೋಯ್ ಅಡೆಗೆ ಪೋಯ್. ಸೊ ಗೈಸ್, ಇದು ವ್ಯೂ ತೋಪಾಗ ಅಂದು ಎದುರು ಬೈದೆ, ರಿತಿಕ್ಲ ಬೈದೆ. ಇತ್ತೆ ಒಟ್ಟುಗು ಪೋಂದುಲ್ಲ ಅಡೆ ವ್ಯೂ ದಡೆ. ಸ್ವಲ್ಪ ಅಲ್ಪ ಉಂಡು ತಿರ್ತು ಪೋಡು. ಸ್ವಲ್ಪ ಅರ್ಧ ಬಾರ್ ಲೈಕ್ ತೋಜು ನೆಡ್ತ ಫಾಲ್ಸ್ ತೂವರ. ಸೊ ಅಡೆಗೆ ಪೋಯ್ ನಿಗ್ಲಿಗೆ ಅಲ್ಪ ವ್ಯೂ ತೋಪಾಗ. ಹಾಂ, ಬಲ ರಿತಿಕ್, ಬಲ ಬಲ. ಸೊ ಗೈಸ್, ರಿತಿಕ್ ಒಂದು ನಮ್ಮಂತೆ ಸರ್ಕಸ್ ಮಲ್ತು ಇಂಚಿ ಬತ್ತ ಇಂಚಲ್ಲ ಅಲ್ಪ ಜಾರುದಲ್ಲ ಪೋಪೆನ್ ಮೆಲ್ಲ ಮಾರೆ, ಭಯಂಕರ ಜಾರು ನಾನು. ಸೊ ಗೈಸ್, ನೀರು ತುಲಿ ನಮ್ಮನ್ನ ದುರ್ಗಾ ಸುವರ್ಣ ಫಾಲ್ಸ್ ಏತ್ ಲೈಕ್ ನೀರು ಬರೋದು. ವಾ, ಒಂದು ಏರಿಯಾವ ಸಿಕ್ಸ್ ಏರಿಯಾ ಒಂದು. I got you in my sight. I keep all the words you said to me. I get you, get you, get you, get you on your knees. Rewrite all the things you said that I should be. I'll get you, get you, get you. Now you'll beg me, please. Hey. Now I stay away. You were never meant to save me. Now I stay away. I'll hear you say you're sorry. ಉಂಟು ಫಾಲ್ಸ್ ಎಂಚ? ಫಾಲ್ಸ್ ಎಂಚ? ಕಲ್ಕ್ ಕಲ್ಕ್ ಫಾತಿರ್ನ ಕೇನು ಗೊಬ್ಬೆ ಲಾಯ್ಕೊಂಡದ. ಸೊ ಗೈಸ್, ಪಿರೋಡ್ ತೂಲಿ ಏತ್ ಲಾಯ್ಕೊಂಡಂದು. ನೆಟೆ ಪತ್ತು ಫೋಟೋ ಶೂಟ್ ಮಾತ್ರ ಮಲ್ತು ಇತ್ತಿರಪ್ಪ. ಯಾಕಂದ್ರೆ ಸುಮಾರು ಜನ ಇತ್ತು. ಸೊ ಗೈಸ್, ನಮ್ಮನ್ನ ಫೋಟೋ ಶೂಟ್ ಹೋಗ್ಬೇಕು ನಿಗ್ಲಿಗೆ ಅವರ ರಿಲ್ಯಾಕ್ಸ್ ಅವರ ಇಡೀ ಬರೋಲಿ. ಸೊ ಲಾಯ್ಕೊಂಡು ದಲ ಮಸ್ತ್ ದೂರ ದಾಲಿದ್ದಿ ಕಾರ್ ಲಾಡ್ದು ಒಂಜಿ 10 ಕಿಲೋಮೀಟರ್ ಆಪಡಾತಿ. ಕಾರ್ ಲಾಡ್ದನ್ನ ಶಾರ್ಟ್ ಕಟ್ ಉಂಟು ಬರ್ರ. 10 ಕಿಲೋಮೀಟರ್ ಆಪಡು. ಬಜಗೋಲ್ ಹಿಡಿದು 8 ಟು 9 ಕಿಲೋಮೀಟರ್ಸ್ ಉಂಟು ಅಂತಿಂತು ಬರ್ರ. ಮಗ ನಮ್ಮನಿಲ್ಲ ನಮಗಂತೂ ಬಾರಿ ಮುಟ್ಟ 6 ಕಿಲೋಮೀಟರ್ ಬತ್ತಿತ್ತು, 6 ಕಿಲೋಮೀಟರ್. ಸೊ ಅಂಚೆ ಇನ್ನು ನಿಕ್ಲೆಗ್ ಪಂಡ ಇನ್ನು ನಮಕ್ ವಿಡಿಯೋ ಪರ ಆಯ್ತಿ. ಒಂಜಿ ಬರ್ಸ ಬೇರೆ ಬೇಲೆ ಪೋದಿತ್ತಿ, ರಾಹುಲ್ನ ಬೇಲೆ ಇತ್ತಿನ ದಾನ್ನ. ಸೊ ಇನ್ನು ಬೇತೆ ವಿಡಿಯೋದೆಲ್ಲ ಮಲ್ಪರ ಆಯ್ತಿ. ಆ ಕಾರಣಗ್ ಇಡಕ್ಕೆ ಬರ್ತೇನೆ. ಸೊ ಮುಲ್ಲ ನೀರಾದ ಇಟ್ಟೆ ಪೊರ್ಲಾದಿಪ್ಪು ಕನ್ಫರ್ಮ್ ಗೊತ್ತಿತ್ತು. ಸೊ ಇಡೆ ಬತ್ತ. ಇದಕ್ಕೆ ಎಂಚ ಎಕ್ಸ್ಪೀರಿಯನ್ಸ್ ಎಂಚ ಒಂದು ನೆಡ ಖುಷಿ ಆಗುತ್ತೆ. ಸೊ ದೊರಿಯುನ ಪೊರ್ಲುದಿಲ್ಲ, ನೀರು ದೊರಿಯುನ ತರ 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 ಫಾಲ್ಸ್ ಗಾಳಿ ಬರೋದಿತ್ತು. ಸೊ ನಮ್ಮ ನೀರು ಪೂರ್ಣ ಎಂಜಾಯ್ ಮಾಡ್ಕೊಂಡಲ್ಲ ಯಾನ್ ರತಿಕ್ಲ. ರಿತಿಕ್, ಎಂಚ ಚಾನಲ್ ಎಂಚ? ಎಡ್ಡೆ ಫೋನ್ ಉಲ್ಲದ? ಸಪೋರ್ಟ್ ಮಾಡ್ತೀರಲ್ಲ. ನನ್ನ ಸಪೋರ್ಟ್ ಬೋರ್ಡ್ ನಮ್ಮ ಸುಮಾರು ಸಪೋರ್ಟ್ ಬೋರ್ಡ್. ಸೊ ನಿಕುಲು ಸುಮಾರು ಸಪೋರ್ಟ್ ಮಲ್ತು 200 ಸಬ್ಸ್ಕ್ರೈಬರ್ಸ್ ಮಲ್ಪಾದಾರೆ. ಸೊ ನಮ್ಮನ್ನ ಚಾನಲ್ ಸ್ಟಾರ್ಟ್ ಆದ ಒಂಜಿ ತಿಂಗಳು ಆಡದ. ಸೊ ಒನ್ ಮಂತ್ ಕಂಪ್ಲೀಟ್ and so 200 subscribers ಆತೀರಿ. ಸೊ ಚಾನಲ್ ರೆಸ್ಪಾನ್ಸ್ ಎಡ್ಡೆ ಉಂಡು, ವ್ಯೂಸ್ ಎಡ್ಡೆ ಫೋನ್ ಉಂಡು. ಇಂಚನೆ ಸಪೋರ್ಟ್ ಮಲ್ಪಲಿ. ನಮ್ಮನ್ನ ಐನದ್ ಬೇಗ ಒಂಜಿ 1K subscribers ಆವಡು, 4000 ವಾಚ್ ಅವರ್ ಆವಡು. ಸುಮಾರು ಬೇಲೆಂಡು. ಸೊ ನಿಕುಲ್ ಸಪೋರ್ಟ್ ಮಲ್ತನ ಕನ್ಫರ್ಮ್ ಆಪುಂಡು. ಸೊ ಸಪೋರ್ಟ್ ಮಲ್ಪಲಿ. ಸೊ ಸುಮಾರು ಬಂಗಾರದಿಲ್ಲ. ಮನೆ ಖ್ಯಾತನ ಮಕ್ಕಿಗ್ಲ ಪೋದಿತ್ತ. ಸೊ ಖ್ಯಾತನ ಮಕ್ಕಿದ ಓಕೆ, ಮಸ್ತ್ ವ್ಯೂಸ್ ದಲ್ಲ ಪೋತುಜಿ, ಬಟ್ ಓಕೆ ರೆಸ್ಪಾನ್ಸ್ ಎಡ್ಡೆ ಉಂಡು. ಅವಲ ಖ್ಯಾತನ ಮಕ್ಕಿಲ್ದ ವಿಡಿಯೋ ಸೂಪರ್ ಉಂಡು. ಸೊ ನಿಕುಲು ಆ ವಿಡಿಯೋ ತೂತು ಜನ ನಿಕ್ಲಿಗೆ ಆ ವಿಡಿಯೋ ಮಿಸ್ ಆದಿತ್ತಂಡ ಡಿಸ್ಕ್ರಿಪ್ಷನ್ ಲಿಂಕ್ ಉಂಡು, ಪೋಲೆ. ನಮ್ಮನ ಖ್ಯಾತನ ಮಕ್ಕಿ ಹಿಲ್ಸ್ಗೆ ಬೋತ್ನ ವಿಡಿಯೋನು ಫುಲ್ ತೂಲಿ. ಸೂಪರ್ ಎಡ್ಡೆ ಫನ್ನಿ ಎಡ್ಡೆ ಜಾಲಿ ಮಲ್ದಿನ ಲಾಗ್ ಅವು ಬಾರ್ಲಾಯ್ಕೊಂಡು. ಸೊ ಪೋದು ತೂಲಿ. ಸೊ ಒಂದಿಲ್ಲ ನಿಕುಲು ತೂವೊಂದಿತ್ತಾರಂಡ ನಿಕ್ಲೆ ಖುಷಿ ಆಂಡಂಡ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ, ಅಂಚನೆ ವಿಡಿಯೋಗೆ ಲೈಕ್ ಮಲ್ಪಲಿ. ಸೊ ನಾನು ನೆಟ್ಟೆ ಅಂತೆ ಪೊರ್ತು ಕುಲ್ದು ನಿಕ್ಲೆ ವ್ಯೂ ತೋಪ ನಮ್ಮ ನೆಟ್ಟೆ ಬಿದಾಡುವ. ಸೊ ಬಲಿ ತೂಕ ನನ್ನ ದಾದ ಮಾದ ನಿಕ್ಲೆ ತೋಜಾವರ ಆಪುಂಡು. Gone somewhere and dyed my hair. Now wanna be alone. It's much to bear and you don't care and I won't play alone. I got you in my sight. I keep all the words you said to me. I get you, get you, get you, get you on so guys, ನಮ್ಮನ ಇನ್ನಿತ falls video end ಮಲ್ತೊಂದಿಲ್ಲ. So ನಿಕ್ಲೆ full falls ತೋಪಾದೆ. ಬೊಕ ನಿಕ್ಲೆಗ್ ಐತ ಲೊಕೇಶನ್ ದಾದಲ ಬೋಡಿತ್ತಿನ ಕಮೆಂಟ್ಸ್ ಕೇನ್ಲಿ, ನಿಕ್ಲೆಗ್ ಫುಲ್ ಡೀಟೇಲ್ ಕೊರ್ಕ. ಸೊ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಯ್ತು, ವಿಡಿಯೋ ಲೈಕ್ ಮಲ್ಪಲಿ. ಅಂಚನೆ ನಮ್ಮ ಚಾನಲ್ ಪೋಸ್ಟ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂತ ಬಂದು ಈ ವಿಡಿಯೋ ನೆಟ್ಟಿಗೆ ಎಂಡ್ ಮಲ್ತೊಂದುಲ್ಲೆ. Thank you so much for watching. Take care and bye bye.